ಹಲೋ, ನಮಸ್ತೆ ಸರ್. ನಮಸ್ತೆ ನಿತಿನ್ ರೇ, ನಮಸ್ಕಾರ. ನಮಸ್ತೆ ಸರ್, ತಮ್ಮ ಹೆಸರು ಎಲ್ಲಿಂದ ಸರ್? ಕಟೀಲ್ ಉಮೇಶ್ ಬಂದೆ. ಕಟೀಲ್ ಹಿಡ್ದು ಎಸ್ ಪಾತಲ್ಲ ಸರ್. ಮೂರು ಜನಕ್ಕೂ ನಮಸ್ಕಾರ. ನಮಸ್ಕಾರ ಸರ್. ಬಾರಿ ಒಂದು ಎಡ್ಡೆ ಕಾರ್ಯಕ್ರಮ. ಹಾ, ಫಸ್ಟ್ ಗಂದು ಮಾಡ್ತದೆ ಇಷ್ಟೇ, ಓಟು ದಪ್ಪ ಗಂದು ಮಾಡ್ತದೆ, ಮಾತಾಡಲ್ಲ ಪಕ್ಷದಕ್ಕೂ ಭರವಸೆ ಕೊಡ್ತೇರಿ, ಮಾತೆಲ್ಲ ಮಲ್ಪೇರಿ. ಹಾ, ಯಾಪ ಇನಿಕ್ ವಾಡತ್ತು ತುಂಬೊಂದು ಬೈದಿನ ತುಂಬೊಂದು ಅವೊಂದಿದ್ದೇನೆ ಇಂಕೊಲು ಬಡಪ್ಪತ್ತು ಪಂಡ ಬಡಪ್ಪತ್ತು ಮಲ್ಲ ಅದು ಬೈದಿನ ಬಡಪ್ಪತ್ತು ಪಂಡ ಇಂಚಿನ ಪಂಡ ಇಂಗಳಿಗೆ ಶಾಲೆಯ ಪೋಯರಜ್ಜಿ ಉನಿಯರಜ್ಜಿ ಕಿನಿಯರಜ್ಜಿ ಓಲಜ್ಜಿ ಮಾತಾಡ್ಬಿಡ್ತು ಕಿನಿನ್ನೆನ್ನೆ ದೀಪ ಪೊತ್ತದು ಓದೋಡು ನನ್ನ ಕಿನಿ ಪೊತ್ತದು ಬುಕ್ ಓದೋಡು ಬಂದನ್ನ ಕಿನ್ನೆನ್ನೆ ಅವು ರೇಷನ್ ತಿಕ್ಕೊಂತಿನ ಕಿನ್ನೆನ್ನೆಲ್ಲ ಇತ್ತೆ ಬಾರಿ ಬಂಗೋಡು ಬಾರಿ ಬಂಗೋಡು ಬರ್ತ ಬತ್ತನಲ್ಲ ಗಾಳಿ ಬತ್ತನ ಕಿನಿ ತೆಗೆದು ಓದ್ಯಾರೆ ಬಂಗ ಆ ಕಷ್ಟೋಡು ಇಂಕೊಲು ಪೀಸಿ ಮುತ್ತ ಕಲ್ತದೆ ಅದು ಬಾರಿ ಬಂಗ ಲಾಸ್ಟ್ ಶಾಲೆ ಕಲ್ಪರ್ಲಜ್ಜಿ ಬುಡಿಯ ಬುಡ್ದು ಇನಿಕ್ ಇಂಕೊಲು ಕಲ್ತ ನಿಂತಿದ 52 ವರ್ಷ ಆ ಟೈಮ್ ಇಂಗಳಿಗೆ ನಾಂದ ಆ ಟೈಮ್ ಉಂಡತೆ ಕಾಂಗ್ರೆಸ್ ಗವರ್ಮೆಂಟ್ ಮಲ್ಪನ ಇಂಜಿನ ಮಾತ ಮಲ್ದೇರು ಹೋದ್ ಮಲ್ತ ಎಡ್ಡ ಕಾರ್ಯಕ್ರಮ ಮಲ್ದೇರು ಪೂರ ಮಲ್ತೊಂದು ಹೋತೇವೆ ಅಲ್ತ ಪಕ್ಕ ಪೂರ ಆದಾದ ಇಷ್ಟದ ಇಂಥ ಟೈಮ್ ಯಾನ್ ಬಿಜೆಪಿ ಕಾಂಗ್ರೆಸ್ ದಾಳ ಅವೊಂದು ಮಣಪುಜಿ ನಿಜಂದ್ರೆ ಯಾನ್ ಈರ್ದ ಮಾತ್ರ ಮೂಜನ ನಮಸ್ಕಾರ ಬಂಡೆ ನಿಜಂದ್ರೆ ಈರ್ದ ಪಂತೀನಿ ದಿನೊಟ್ಟು ಈ ಫ್ರೀ ಆದ ಮಾತೆರೆಗಳ ಇಷ್ಟ ದೇವರದೇವಟ್ಟು ಪ್ರತಿ ಒಂಜಿ ಕೋಟ್ಲ ಬೇಲೆ ಅವ್ವ ಒಂದು ಕಲ್ಪೆರೆ ಆತು ಇಂಚಿನ ಇಜ್ಜಿಲ್ಲ ಒಲ್ಪಲ ಬೇಲೆ ಉಂಟು ಇಂಜಿನ ಮಾತ್ರ ಜೋಕಲಿಂಗ್ ಕಲ್ಪವೇರು ತುಂಬದ ಕಲ್ಪವಡು ಬಂದಂಡ ವಾ ಕಷ್ಟೋಡು ಕಲ್ಪದಿರು ಬಂದ ಸಾಗೋಲಿ ಹೋದು ಕಂಡದು ಬಯ್ಯ ಮುಟ್ಟ ಕಾಂಡೆ ಪೋನು ನನ್ನ ಬಯ್ಯ ಮಧ್ಯಾಹ್ನಗೆ ಬಾಲೆಗೆ ಬತ್ತದು ಒಂಜಿ ಬಡವು ಕೊರಡು ನನ್ನ ಒಂಜಿ ತೊಟ್ಟಿಲಿತ್ತಿನ ಬಾಲೆಗೆ ಇಂಚಿನ ಕೊರಡು ಬಂದ ವಾ ಕಷ್ಟೋಡು ಗೋಕಲಿನ ಸಾಂಕದೇರು ಬಂದು ಇಂಕಲು ತೂತಿನ ಕಣ್ಣಾರ ಎಂಕಲು ಕಂಗಡ ಬೆಲೆ ತೂತಿನ ಬತ್ತು ಮಾಡ್ಕೊಂಡ ಒಂಜಿ ಚಾಕ್ ಅವಳು ಕಂಡೋಡು ತಿಂಡಿ ಕೊರಿಯರ್ ಬಂದ ಐದು ಸೆರಂಗಡಿ ಕಟ್ಟದು ಕಟ್ಟು ಮಧ್ಯಾಹ್ನ ಕಾಣ್ತದೆ ಬಾಲೆ ಕೊರದು ಶಾಲೆಗೆ ಮಾಡ್ತದೆ ಆ ಶಾಲೆ ಪೋನಾಗ ಬಯ್ಯರು ಶಾಲೆ ಬಣ್ಣಗ ಆ ಜೋಕಲಿ ಕೊಡ್ತೀನಿ ಶಾಲೆ ಬೋಲು ಪೋನು ಬತ್ತಿನ ಬಾಲೆ ಬಣ್ಣ ಕಂಡದ ಪುನೀಟೆ ಪೋನಾಗ ಬಣ್ಣಗ ತೂತಿನ ಇನಿಕ್ಕನಗ ಪೂರ ಕೊಟ್ಟು ರಸ್ತೆ ಅವು ಒಂದು ಪ್ರತಿ ಒಂಜಾದು ಶಾಲೆಗೆ ಪೋಪಿನ ಜೋಕಲಿಗೆ ಇನಿಕ್ ನಿಮ್ಮಲ್ತ ಎಂಕೊಲ್ಲ ಪಂಪ ಎಂಕೊಲ್ಲ ಜೋಕಲ್ಲ ಇಷ್ಟನ್ ಮಲ್ತ ನಿಂಕೊಲ್ ಬೆಂದನಗ ಅಂಚಿನ ಕಷ್ಟ ಇನಿಕ್ ದಾಳ ಇಜ್ಜಿ ಓಲ್ಲ ಅಂಚಿನ ಬಡಪತ್ತು ಕೆಲ ಕೊಟ್ಟು ಉಂಡಿಂಜಿನ ಗೊತ್ತಲೆ ಈ ರಾಜ್ಯಕ್ಕೆ ತಗೊಳ್ಳು ಮಲ್ಚಿನೇಟ್ ಮಾತ್ರ ಬಡಪತ್ತು ಈ ರಾಜ್ಯಕ್ಕೆ ತಗೊಳ್ಳು ಮಲ್ಚಿನೇಟ್ ಮಾತ್ರ ಬಡಪತ್ತಂದ್ರೆ ಇಜ್ಜಿ ಬಂದ ಇಂಥ ದಿನಕ್ಕೂ ದುಂಬುಂಡತೆ ಇಲ್ಲು ಮುಲಿತ ಇಲ್ಲು ತೋರ್ನಾಗ ಇಲ್ಲು ನಿಮ್ಮಲ್ ಪೋರ್ನ ಇಂಜಿನ ದಾಳಗಿ ಇಲ್ಲು ತೋರ್ದು ಜಪ್ಪರೆಜ್ಜಿ ರಾತ್ರಿ ಫ್ರೀ ಕೊಡ್ತೀನಿ ಫ್ರೀ ಕೊಡ್ತೀನಿ ಸಮಾನ ಸರ್ ನಿಜನ್ರೆ ಫ್ರೀ ದಾದೆ ಕೊರಡು ಫ್ರೀ ಕೊರಡು ಏರೇ ಗೊತ್ತಿಲ್ಲ ಅಂಚಿನ ಮಾತ್ರ ಇನ್ನು ಒಂಜಿನ ಗೊತ್ತಿಲ್ಲ ಈ ಓಟುಗಾನಗ ಚುನಾವಣಾ ಆಯೋಗದ ಕುಲು ಒಂಜಿ ನಿಬಂಧನೆ ಮಲ್ಪಡು ಇಂಜಿನ ಗೊತ್ತಲೆ ಅಕ್ಕಲು ಇಂಜಿನ ಗೊತ್ತ ಓಟು ಉಂಪೇರಿ ಏರ್ ಉಂಪೇರಿ ಅಕ್ಕಲು ಏರ್ ಕರೆಕ್ಟ್ ಆಯ್ನ ಕುಲು ಉಳ್ಳೇರ್ ಬಂದು ನಾವು ಮೊಗಲೆಗೋ ಏರೆಗ್ ಚುನಾವಣೆಗೆ ಮಲ್ಪುಣಕ್ಕೆ ಗೊತ್ತುಂಡು ಅಕುಲು ಉಂತಿನ ಅಕುಲು ಯಾನು ಫ್ರೀ ಕೊರಪೆ ಒಂದೇ ಪಕ್ಷ ಹೂ ಪಕ್ಷ ಅವಡು ಇಂಕುಲು ಅವು ಫ್ರೀ ಕೊರಪೆ ಇಂಕುಲು ಫ್ರೀ ಕೊರಪ ಬಂದಂದ ಜನಕ್ಕೆ ನೀನು ಕೊಣದುಂಡತೆ ಇನಿಕ್ ಬೆನಂಜಿ ಲೆಕ್ಕ ಮಲ್ತದೆ ಬೆನ್ಪಾವನ ಬೆಂಪಿನಕಲಿಂದ ಬೆನಂಜಿ ಲೆಕ್ಕ ಮಲ್ತದೆ ಬೆನ್ಪಾವನಕಲಿಗೆ ಜನ ಬಿಕ್ಕಂಜಿ ಲೆಕ್ಕ ಮಲ್ತದೆ ಇಲ್ಲದಕಲಿಗೆ ಒಂದೇ ಒಂದು ತಾಸ್ಕ ಲೆಕ್ಕ ಮಲ್ತದೆ ಮಲ್ಪುಣ ಹಿಂಗೆ ಗೊತ್ತಲೆ ಫ್ರೀ ದಯ ಕೊರೋಡು ಗವರ್ಮೆಂಟ್ ಇಷ್ಟದಿಂದ ಕರೆಕ್ಟ್ ಆದ ಲೆಕ್ಕ ತೆತ್ತದು ಏರು ಇಲ್ಲ ಅಂಚಿನ ಕಷ್ಟ ಒಂದು ಅಕಲೆ ಕೊನೋದು ಮಲ್ತು ಕೊರಡು ಗವರ್ಮೆಂಟ್ ಫ್ರೀ ಕೊರಪೆ ಅವು ಕೊರಪೆ ಎಂದು ಕೊರಪೆ ಎಂದು ಕೊಕ್ಕಡಿ ಬನ್ನಿ ಇನಿ ಬಂತೆ ಜನಶಕ್ತಿ ಯೋಜನೆ ಆಂಡ್ ಕರೆಂಟ್ ದಾಂಡ್ ಅರಿತಾಂಡ್ ಪ್ರತಿ ಒಂಜಾಂಡ್ಲ ಒಂಜಿ ಕರೆಕ್ಟ್ ಆದ ಫೋನ್ ಉಂಡಾ ಉಚಿತ ಯೋಜನೆಗೆ ವಿರೋಧ ಅದಕ್ಕೆ ಯಾನು ವೈಕಲ್ ವಿರೋಧತ್ತು ಪಾಪದಕಲೆ ತಿಕ್ಕೋಡು ರಾಜ್ಯ ದಿವಾಳಿ ಮಲ್ಪಿರು ಈ ಗೃಹ ಜ್ಯೋತಿ ಯೋಜನೆ ಯಾರು ಎಂಕಲಿಗೆ ತಿಕ್ಕೊಂಡ ಬಿಡ್ಲೆ ಎಂಕಲಿಗೆ ತಿಕ್ಕಿಲ್ಲ ಮಲ್ಲಗಿ ತಿಕ್ಕೊಂಡ ದಾಳಾಲತ್ತು ಎಂಕುಲಿಂಜಿನ ಗೊತ್ತರ ದೇಶಕ್ಕೋಸ್ಕರ ಮಲ್ಪನಗೋಸ್ಕರ ಪಾಪದಕಲಿಗೆ ಒಂಜಿ ವಿಷಯ ಈ ಅರ್ಜಿ ಪಾಡ್ತಾರೆ ನಿಕ್ ವೈಕ್ ಪಾಡ್ದಾರಾ ತಿಕ್ಕದಿಜೆ ಪಾಡ್ದ ದಯಮಾಡಿ ನನ್ನ ಎಂಕ್ ರಡ್ ಪುಂಜೋಕುಲು ಪುಣಿಯಂಕುಲು ಬೈಸಿಕಲ್ ಕಾರ್ದಾರೆ ಅರ್ಜಿ ಪಾಡ್ದ ಓಕೆ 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 ತಿಕ್ಕದೆ ಬರಾಡೆ ಬರಂದೆ ಕುಲಡ ಅಲ್ಲ ಪಂಪಿನಿ ಪಂಡೆರತ್ತೆ ಯಾರು ವಾತೆಗಳ ಬೈದಿನ ಅಕಲೇಲ ಬೈದಿನ ಮೊಕಲೇಲ ಬಾದ ವಾತೆಗಳ ಬೈದಿನ ಬಂದಿರುತ್ತಾ ಬೈದಿನ 70% ಏರೆಗೆ ಬೈದಿನ ಬಂದು ಕರೆಕ್ಟ್ ಅದು ತೂಡು ಓಕೆ ಇರೆಗೆ ಸರ್ ಒಂಜಿ ಕ್ಲಾರಿಟಿ ಬೋರ್ಡ್ ಇರೆಗೆ ತಿಕ್ಕದಿನ ಈ ಯೋಜನೆ ಇಜ್ಜಿ ಎಂಗ್ಲೆ ತಿಕ್ಕದಿನ ಲಜ್ಜಿ ಎಂಗ್ಲೆ ಬೈದಿನ ಲಜ್ಜಿ ಓಕೆ ಅರ್ಜಿ ಪಾಡ್ದಾರ್ ಅರ್ಜಿ ಬಿಲ್ ಹೆಂಗೆ ಪ್ರಶ್ನೆ ಉಂಟು ಬಿಲ್ ಬೈದಿನ ಇರೆಗೆ ಬಿಲ್ ಬೈಜಿ ಬಿಲ್ ಬಿಲ್ ತೆಗಿದ ಬಿಲ್ ಹೆಂಗಿನ ಬಿಲ್
ಬಿಲ್ಲದ ಬಂತೇರಿ ಗೊತ್ತಲೆ ಹಾ. ಏಪ್ರಿಲ್ ಫೆಬ್ರವರಿ ಏಪ್ರಿಲ್ ಮುಟ್ಟದ ತೂತು 16 ತಿಂಗಳ ತೂತು ಅಡ್ಡೆಟ್ ಪಕ್ಕ ಪಾಕಿಸಾದ ಪೂರಂದ್ ಮಲ್ಲ ಓಟು ಉಪ್ಪನ ಎಂಚಿನ ಬಂತೇರಿ 200 ಯೂನಿಟ್ ಉಚಿತ ಏರೆಗೆ ಓಕೆ ಅವು ಬಲಸಿದ್ದೇವೆ ಓಕೆ ಸರ್ ಪ್ರತಿ ಒಳ್ಳೆಗಳ ಉಚಿತ ಬಂತೇರ ಸರಿ ಅವು ಕರೆಕ್ಟ್ ಉಚಿತ ಬಂತೇರಿ ಇದನ್ನ ಡಿಬೇಟ್ ಕೊಂಡಾಗ ಸರಿ ಸರಿ ಇದು ಸತ್ಯ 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 ಹೆಚ್ಚಿನ ಉಚಿತ ಬಂತೇರಜ್ಜ ಬಂಡೆ ಕೊರ್ನುಂದ ಪಣ್ಣ ಪಾತ್ರೆಗೆ ಸರಿಯಾದ ನಡ್ಕೊಂಡು ಪೋಡಿ 200 ಯೂನಿಟ್ ಪಣ್ಣಂದನ ಈ ಮಾಡ್ತೇವೆ ಅಲ್ತು ಬಕ್ಕ ಹೌದಾಯ ಸರಾಸರಿ ತೆತ್ತುದು ಅವ್ರು ಅಡ್ಡೆಟ್ಟು ಬಾಗಿಸಾದ ಮನಿ ಬಂದೆ ಕುಳ್ವಲೆ ದಾಯ ಕೊಡ್ತೀವಿ ಅಂಜನ ಏರನೆ ಪಾಪದ ಗಾಲ ಕೊಟ್ಟಾಂಜನಾಗ ಮಂಗೆ ಮಾಡ್ಕೊಂಡು ಮಕ್ಕಳು ಸರಿ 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 ಎಸ್ ಸರ್ ಗೊತ್ತಾಂಡು ಇನ್ನ ಕೋಪೆಂಗ್ ಅರ್ಥಾಂಡು ಇನ್ನ ಆಕ್ರೋಶಂಗ್ ಅರ್ಥಾಂಡು ಒಂಜಿ ವಿಚಾರ ಏರ್ಲಾಡು ಪಕ್ಷದಾಕುಲು ಏರ್ಲಾಡು ಬಿಜೆಪಿ ಅವರು ಕಾಂಗ್ರೆಸ್ ಅವರು ತಲಾಡು ಅಂಚೆ ಮಲ್ಪುಣಾಕುಲು ನನಮಿತ್ತುಕೊಂಡದ ಚುನಾವಣಾ ಆಯೋಗ ಪನ್ಪಿನ್ಯಾನೆ ಓಟುಗೆ ಏರು ಉಂತೇರ ಚುನಾವಣೆಗೆ ಉಂಟುನಾಗ ಓಟುಗು ಅಭ್ಯರ್ಥಿನಾಕಲ್ಲ ಆಡು ಪಕ್ಷ ಆಡು ಒರಿಯಾಗ ಒಂಜಿ ಭರವಸೆ ಕೊರಂದೆ ಬೇಲೆ ಮಲ್ಪೇನ ಅಂಚಿನ ಅಭ್ಯರ್ಥಿ ಜನಕಳಿಗೆ ಕೊರೋಡು ಅಂಚಿನ ಇತ್ತೆ ಕುಡಂಜಿ ವಿಚಾರ ಸರ್ ಇತ್ತೆ ಇರೆಗೆ ಬಿಲ್ ಒಂದು ಪಾರ್ದಾರೆ ಅರ್ಜಿ ಪಾರ್ದಾರೆ ಅಂಡ್ ಇರೆಗೆ ನಲ್ಲ ಬೈದಿಜಿ ಅಪ್ಪಗ ದಾದ ಪಂಡೇರಿ ಇನ್ನ ಯೂನಿಟ್ ಜಾಸ್ತಿ ಉಂಟು ಪಂಡೇರಾ ಇದು ಎಂಕಲ್ ಕೇಂದ್ರ ಬಾಬುಜಾ ಅದು ಸರ್ ಕೇನೋಡತ್ತೆ ಅರ್ಜಿ ಬೈಜಿ ಎಂಕಲಿಗೆ ಈ ತಿಂಗಳ ಬಿಲ್ ಬೈಜಿ ಬರ್ಪಿಲ್ಲ ಬೊರ್ಚಿ ಸರಾಸರಿ ಯೂನಿಟ್ ದೇಪನಾಗ ಎಂಚ ಜಾಸ್ತಿ ಉಂಟು ಪಂಡೇರಾ ಇಂಚ ಒಂಜಿ ನಿಮಿಷ ಪಲ್ಲೆ ಸರ್ ಒಂಜಿ ನಿಮಿಷ ಪಲ್ಲೆ ಎಂಕುಲಂದೆ ಬೆನ್ಪ ಯಾನ್ ಪಂಡತೆ ಫಸ್ಟ್ ಎಂಕಲ್ ಏತ್ ಕಷ್ಟ ಐತಿ ಇಂಚ ಬೆನೋಂತ ಮಾತ್ರ ಎಂಕುಲ್ ಬೆನ್ಪ ಅನ್ಮಾಡುದು ಎಲ್ಲ ಕನೆ ಬೇತೆ ಕೊಡ್ಲಿ ಯಾನ್ನ ಒರಿ ಅನ್ನತ್ತುಂದು ಬೇತಗೊಲ್ಲ ಬೆಂದು ಮತ್ತೆ ಕರೆಂಟ್ ಬಿಲ್ ದುಮ್ಮಲ ಒಂಜಿ ಬಿಲ್ ದಾಂತೆ ತಿಂಗೊಲ್ದ ಪಾಕಿ ತಂದ ಪಂಡ ಒಂಜಿ ತಿಂಗೊಲ್ದ ಬಿಲ್ ಬಾಕಿ ಅನ್ನದ ಪೊಕ್ಕಂಚಿ ಬಡ್ಡಿ ಬಾರ್ದು ಕಾಟ್ ಮಾಡ್ಕೊಂಡಿದ್ದೆ ಅದು ಬಕ್ಕ ಅನ್ಮಾಡ್ತು ಮಕ್ಕಳು ನಾಯನ ಹಿಡಿದು ಬಕ್ಕ ಆಗಿನದು ಬಿಲ್ ಬರದಂದ್ರೆ ಒಂಜಿ ಸಾರ 200 300 ಬಿಲ್ ಬರ ಶುರುವಾಂಡು ಇತ್ತ ಪಿರ ಅನ್ನು ಮಾಡ್ತದೆ ಐಟ್ ಅನ್ನು ಮಾಡ್ತದೆ ತಿಂಗೊಲ್ದ ವಾಯ ಅನ್ನು ಮಾಡ್ತದೆ ಔದಾದಿ ಮತ್ತೆ 16 ತಿಂಗೊಲ್ದ ಅನ್ನು ಮಾಡ್ತದೆ ಸರಾಸರಿ ಬಾಗಿಸಾದು ಅನ್ನು ಮಾಡ್ತದೆ ಅವು ದಯಾರಿಯಲ್ಲಿ ಕೊಡ್ತೀನಿ ಕೊರ್ನು ನನ್ನ 200 ಯೂನಿಟ್ ಕೊರ್ಪುಣ ನನ್ನ ಎಂಕತ್ತು ಪ್ರತಿ ಒರೆಯ ಕೊರ್ಪುಣದ ಪಾಪದಲ್ಲಿ ಕೊರ್ಪುಣ ನನ್ನ 200 ಯೂನಿಟ್ ಬಣ್ಣ ಪಂಚಿನ ಪಾತ್ರವನ್ನು 200 ಯೂನಿಟ್ಲ ಕೊರೋಡು ಕರೆಕ್ಟ್ ಎಸ್ ಸರ್ ಓಕೆ ಥ್ಯಾಂಕ್ ಯು ಸರ್ ಬಾಗಿಸವನು ಅನುಮಾನಪುಣ ಗುಣಿಸವನು ಅವು ಬರದಾದೇಕು ಸರಿ ಅರ್ಥ ಕೊಡ್ತೀನಿ ಬೋರ್ಚಿ ಕರ್ನಾಟಕನು ಇಂಡಿಯನು ನಮ್ಮ ಭಾರತವನ್ನು ದಿವಾಳಿ ಪಡಿತಾರೆ ಪಾಕಿಸ್ತಾನ ಶ್ರೀಲಂಕಾ ಇಲಾಖೆ ನಟ್ಟುನ ಬೋರ್ಚಿ ಓಕೆ ಸರ್ ಥ್ಯಾಂಕ್ ಯು ಇಂಡಿಯಾ ಇನಿಕ್ ಏತು ಮಿತ್ತು ದೇಶಗೋಸ್ಕರ ತ್ಯಾಗ ಮಲ್ಕಲೇ ಸರ್ ನಾನಾ ಒಂದು ಮಾತು ಮಕ್ಕಳು ಇಂಚೇಂಜ್ ಮಾತು ಪ್ರತಿಯೊಂದು ಭಾಷೆಗಳ ಬಂತೀನಿ ಸರಿ ಸರ್ ಓಕೆ ಥ್ಯಾಂಕ್ ಯು ಅಂಡ್ ಇರ್ನ ಕೋಪ ಅರ್ಥ ಆಪುಂಡು ದಯಪನಾಗಿ ಈ ಅರ್ಜಿ ಪಾಡ್ದಾರೆ ಅಂಡ್ ಅವಳು ಬರೊಂದಿಜ್ಜಿ ಪನ್ಪುನಂಚಿನ ವಿಚಾರ ಮಾತ್ರ ತಂದೆ ಚುನಾವಣೆ ಹಿಡಿದು ದುಂಬು ಪಂತಿಜಾರ್ ಇಂಚಿನ ಪುರ ಟರ್ಮ್ಸ್ ಅಂಡ್ ಕಂಡೀಷನ್ಸ್ ಅಪ್ಲೈ ಆಪುಣ ಸರಾಸರಿ ದೆಪ್ಪ ಹಿಡಿದು ಬೇಕಾ ಬತ್ತಿನ ಅಂಚಿನ ಉತ್ತರನ್ನು ಕೊಡುಂಜಿ ಕಡೆಟ್ ಅರ್ಧ ಮಲ್ತದ ಭಾಗಿಸಾದ ನಮ್ಮ ರಡ್ಡೆಟ್ ಭಾಗಿಸಾವ ಮೂಜೆಟ್ ಭಾಗಿಸಾವ ನಾಲ್ಡೆ ಭಾಗಿಸ ಇಂಚ ಪುರ ಪಂತಿಜೇರ್ ಅಡಿತ್ತ ಮಲ್ತೊಂದುಲ್ಲೇರ್ ಪಂಪನಂಚಿನ ಇರ್ನ ಆಕ್ರೋಶ ಡೌಟೇಜ್ ಅವು ಪ್ರಾಮಾಣಿಕವಾದಂಚಿನ ಆಕ್ರೋಶ ನೋಡೋಟ ಒಂಜಿ ವಿಚಾರ